For more Kambala updates, please subscribe to the channel. ಸಜಿಪ ಹೊಯ್ಗೆ ಮಂಜುಳ ಇತಪ್ಪರ ಸೇರ್ನೆರ್ಲು ಚಂದ್ರ ಕರೆಟ್ ಮಿಜಾರು ಹರಿ ಮೀನಾಕ್ಷಿ ದೋಟ ಸುರೇಶ್ ಹರಿಯಪ್ಪ ಶೆಟ್ಟರ್ ಒಂಜಿನ ನಂಬರ್ ದೇರ್ಲು ಸೂರ್ಯ ಕರೆಟ್ ಸೂರ್ಯ ಕರೆತ್ತ ಮಿಜಾರು ಹರಿ ಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ ಒಂಜಿನ ನಂಬರ್ ದೇರ್ಲು 12:40 12:86 ಯರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ ಒಂಜಿನ ನಂಬರ್ದರ್ಲು ಚಂದ್ರ ಕರೆಕ್ಟ್ ಕುಂಬ್ಳೆ ಶ್ರೀ ಹರಿನಿಲಯ ಶೌರ್ಯ ಕೃಷ್ಣ ಅಡಿಗೇರ್ನ ಒಂಜಿನ ನಂಬರ್ದರ್ಲು ಸೂರ್ಯ ಕರೆಕ್ಟ್ ಚಂದ್ರ ಕರೆತ್ತ ಯರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ ಒಂಜಿನ ನಂಬರ್ದರ್ಲು ಯರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ ಒಂಜಿನ ನಂಬರ್ದರ್ಲು 11:95 12:06 ಕನ್ನಡಿ ಕಟ್ಟೆಪಾಲ್ದಿಯವರು ಪ್ರಭಾಕರ ಶೆಟ್ಟರ್ನರ್ಲು ಚಂದ್ರ ಕರೆಕ್ಟ್ ಸೂರ್ಯ ಕರೆತ್ತ ಶ್ರೀ ಮಹಮ್ಮಾಯಿ ಕಲ್ಲೇರಿ ಪಂಜಿಕುಡೇಲು ಗುತ್ತು ನಾರಾಯಣ ಪೂಜಾರನೆರ್ಲು ಶ್ರೀ ಮಹಮ್ಮಾಯಿ ಕಲ್ಲೇರಿ ಪಂಜಿಕುಡೇಲು ಗುತ್ತು ನಾರಾಯಣ ಪೂಜಾರನೆರ್ಲು 11:68 11:81 ಕಾರ್ಕಳ ಗಾಂಧಿ ಮೈದಾನ ಬಿ ಚಂದ್ರ ಕರೆಕ್ಟ್ ಮರೋಡಿ ಕೆಳಗಿನ ಮನೆ ಎ ಸೂರ್ಯ ಕರೆಕ್ಟ್ ಚಂದ್ರ ಕರೆತ್ತ ಕಾರ್ಕಳ ಗಾಂಧಿ ಮೈದಾನ ಪೇಟ ಮನೆ ಧೃತಿಕ್ ತಾರಾನಾಥ್ ದೇವಾಡಿಗೆ 2 ನಂಬರ್ ದೇರ್ಲು 11:88 12:59 ಕಾರ್ಕಳ ಗಾಂಧಿ ಮೈದಾನ ಎ ಸೂರ್ಯ ಕರೆಕ್ಟ್ ಶ್ರೀ ಮಹಾಲಿಂಗೇಶ್ವರ ಪ್ರಸನ್ನ ವಾಮಾಜದಕ್ಲು ಚಂದ್ರ ಕರೆಕ್ಟ್ ಸೂರ್ಯ ಕರೆತ್ತ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಧೃತಿಕ್ ತಾರಾನಾಥ್ ದೇವಾಡಿಗೆ ಒಂಜಿನ ನಂಬರ್ ದೇರ್ಲು 11:00 13:53 ಬಿಡುತ್ತೇರೆ ಕುಂಬ್ಳೆ ಶ್ರೀ ಹರಿ ನಿಲಯ ಬಿ ಸೂರ್ಯ ಕರೆಕ್ಟ್ ಚಂದ್ರ ಕರೆಕ್ಟ್ ಬೋಳದ ಗುತ್ತು ಬಿ ಸೂರ್ಯ ಕರೆತ್ತ ಕುಂಬ್ಳೆ ಶ್ರೀಹರಿ ನಿಲಯ ಶೌರ್ಯ ಕೃಷ್ಣ ಅಡಿಗೇರ್ನ 2 ನಂಬರ್ ದೇರ್ಲು 12:50 12:59 ಅರ್ಜುನಪುರ ಶಿರ್ತಾಡಿ ಕಜೆ ಹರೀಶ್ ಸುರೇಶ್ ಶೆಟ್ಟರ್ನಲ್ಲೂ ಚಂದ್ರ ಕರೆಕ್ಟ್ ಯರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ 2 ನಂಬರ್ ದೇರ್ಲು ಸೂರ್ಯ ಕರೆಕ್ಟ್ ಸೂರ್ಯ ಕರೆತ್ತ ಯರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ 2 ನಂಬರ್ ದೇರ್ಲು ಯರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ 2 ನಂಬರ್ ದೇರ್ಲು 11:79 12:87 ಬಿಡುತ್ತೇರೆ ಕೇಳ ಕಾಶಿಪಟ್ನ ಕಪೂರ್ ಸಾಹೇಬರ್ನಲ್ಲೂ ಚಂದ್ರ ಕರೆಕ್ಟ್ ಮಿಜಾರು ಹರಿ ಮೀನಾಕ್ಷಿ ದೋಟ ಸುರೇಶ್ ಹರಿಯಪ್ಪ ಶೆಟ್ಟರ್ನ 2 ನಂಬರ್ ದೇರ್ಲು ಸೂರ್ಯ ಕರೆಕ್ಟ್ ಹನ್ನೆರಡು 22 12:22 ಸಮ